ಅವಲ್ಲ ಕಾಡುಡಿಲ್ಲ ಅಂದರ ಕಾಡಿಜ್ಜಿ ಎಂಕಲ ಅಜ್ಜಿಲ ಬೈದಾನ ಮೂಳೂರು ಎಂಕಲ ಕಡ್ಪಡ್ಡಿ ಏನ ಇಲ್ಲಡು ಚೌತಿ ಪೂಜೆ ಎಂಕಲು ಬೇಗ ಕಾಂಡೆ ಮಲ್ಪುವ ಕಾಂಡೆ ಆಯಿ ಬೊಕ್ಕ ಇಡೆಗ್ ಅಜ್ಜಿಲ್ಲ ಬರ್ಪ ಮೂಳೂರುಗು ಮೂಲೆ ಎಂಕಲ ದೈವದ ಇಲ್ಲುಂಡು ದೈವದ ಇಲ್ಲಡು ಮೂಲ ದೈವಗು ಪೂರ ಮಲ್ತದು ಮೂಲೆ ಒಣಸ್ ಮಲ್ತದು ಬೊಕ್ಕ ಪೋಪಿನಿ ಸೊ ಇಡೆ ಬೈದ ಮೆಗ್ಗೆ ಮುಕ್ಕಾಲಿ ಸೊ ಆಯ್ನೆ ಮಲ್ತೊಂದುಲ್ಲೆ ಪೂರ ಐ ಪೂರ ಹೆಲ್ಪ್ ಎಂಕಲ್ ಮಲ್ತೊಂದುಲ್ಲ. ಎರಗು ಎರಗು ಬೆತ್ತ ಏಯ್ ಏನು ಒಂದೆಂಕಲ್ಲ ಅಜ್ಜಿಲ್ಲದ ತೋಟ ಒಂದು ಹೈಟ್ ಓಲ್ ಅವ್ಲು ತೋಜೊಂದುಂಡತೆ ಅವು ರಾವುದ ಕಲ್ಲವು ಅವಳು ಪೋದು ತೋಪ ಕೈ ತಲ್ಪೋದು ಅವಳು ತಂಬಿಲದ ಪೂರ ಅಡೆಗೆ ಪೋದು ಅವಳು ಕೋರಿ ಪೂರ ಮಲ್ತದು ಅಲ್ಪನೆ ಮಲ್ತು ತಿನ್ರೆಗ್ ಮೂಲೆ ಅವು ಕೋರಿನ ಪೂರ ಒಂದು ಮಲ್ತದು ಕೈಪ್ ಮಲ್ತದು ಅವಳು ಬೊಕ್ಕ ಮೂಲೆ ತಿನ್ರೆಗ್ ಇತ್ತ ಮದಿಯಲ್ಲೋಗು ಫುಲ್ಲು ಉಂದಾತನ ಎಂಕಲುನೇನು ಏನು ಸಿಮೆಂಟ್ ದೆಕ್ಕ ಒಂದು ಮಲ್ತದು ಪೂರ ದಾಲ ಮಲ್ದಜ ಅಂಡ್ ಅವು ಎಂಚ ತೋಟ ಮರತ ಸಂಪಿಗೆ ಮರತ ಅಡಿಟ್ಟು ಉಪ್ಪೋಡು ಅಂಚನೆ ದೀತನು ನ್ಯಾಚುರಲ್ ಆದವು ಕೆಂಪು ಕಲ್ಲುಡೆ ಉಂಡು ಎಂಕಲ್ದಾಲ ಪದ್ಮ ಕಲ್ಲು ಅವು ಒಂದು ಪೂರ ದಾಲ ಮಲ್ದಿಜಿ ಸಿಂಪಲ್ ಇದೆ ನ್ಯಾಚುರಲ್ ಆದ ಏನೋ ಬೋರ್ಡು ನಮ್ಮ ದೈವಾರಾಧನೆ ತೋಟೊಡುಪ್ಪುನಾಗ ಇದನ್ನ ಗುಡ್ಡದ ಭೂತ ವನ್ಪ ಗುಡ್ಡೆಡಿತ್ತನ ಗುಡ್ಡದ ಭೂತ ಒಂದು ತೋಟೊಡುಪ್ಪು ಸೊ ಇಂಚ ಒಂದು ಬುಂಡ ಬೊಕ್ಕ ನೆತ್ತ ಕುಡಂಜಿ ಮರ್ಗಿಲ್ಡು ಗುಳಿಗದ ಉಂಡು ಚಾವಂಡಿ ಗುಳಿಗದ ಅಲ್ಪ ಕಲ್ಲು ಅಂಚೆನೆ ಹಿಂಗೊಂದು ಆವರಣ ಮಲ್ತಿತ್ತವು ನಾಯಿಲು ಅಂಚೆ ಪೂರ ದಾಲ ಬರ್ರೆ ಬಲ್ಲಿ ಬಂದಾತೆ ಅವು ಬುಂಡ ನೆಲಟೆ ಉಪ್ಪುನು ತುಲೆ ಒಂದಂತ ಕ್ಲೀನ್ ಆಗೋದು ಕ್ಲೀನ್ ಮಲ್ತದು ಬೊಕ್ಕ ನೆಕ್ ಒಂದು ಮಲ್ಪದಂದು ಚಾವಂಡಿ ಬೊಕ್ಕ ಗುಳಿಗನ ಒಂದು ಇಡೇಗೆ ಪಂಡ ಎಂಕಲ್ ಏರ್ಲ ಉಪ್ಪುಜಿ ಮೂಲ ಇಲ್ಲಾಡು ಪೂರ ಬಂದೇ ಉಪ್ಪುಂಡು ಎಂಕಲ್ ಏರ್ಲ ಬರ್ಪುಜಿ ಎಂಕಲ್ ಯಾಪದವರ ಬರ್ಪಿನಿ ಮೆಗ್ಗಿ ಕೆಲಸ ಎಲ್ಲ ಬರ್ತದೆ ಕ್ಲೀನ್ ಮಲ್ತು ಪೋತೆ ಸೊ ಅಂಚಾದ ಮೂಲ ದಾಲ ತೂಪಿನ ಬತ್ನಾಗಲು ಉಪ್ಪು ಜಾತೆ ಅಂಚಾದ ಪೂರ ಆತು ಒಂದು ಕ್ಲೀನ್ ಉಪ್ಪು ಜಾತೆ ದೈವದ ಕೆಲಸವನ್ನು ಪೂರ ಬರ್ಪ ಎಂಕಲ್ಲ ಅಂಚೆ ಪೂರ ಮಲ್ತು ಪೋಪ ಅಂಚಾದ ಮೂಲ ಪೂರ ಪಜೀರ್ ಪೂರ ಪಡಿದೆ ಫುಲ್ ಕಾಡಾದ ಪೋಪು ಅಂತ ಮೊರನಿ ಬತ್ತದು ಅವರ ಕ್ಲೀನ್ ಮಲ್ಪಾಯರು ಅಮ್ಮಲ ಮೆಗ್ಗೆಲ್ಲ ಬತ್ತದು ಪೂರ ಕ್ಲೀನ್ ಮಲ್ಪಾಯಿನಿ. ನಮ್ಮ ಇಂಥ ಉಲಾಯ್ದ ಪೂಜೆ ಪೂರ ಆಂಡ್ ಪಂಜುರ್ಲಿಗ್ ಬೊಕ್ಕ ವರ್ತೆಗ್ ನನ್ನ ಇತ್ತ ನಮ್ಮ ತೋಟೊಡುಪ್ಪುನ ಚೌಂಡಿ ಬೊಕ್ಕ ಗುಳಿಗಾಗ ಒಂಜಿ ಪೂಜೆ ಮಲ್ಪರಂಡು ಐಕ್ ಬೈದ ಮೆಗ್ಗಿ ಬರ್ಪೆ ಮೂರು ಪೂರ ಐಟಮ್ ಪೂರ ಕಂತಿ ಇದಾತಂಡ ಜೋರು ಬರ್ಸಲ್ಲ ಬರೋದೊಂದು ಈ ಸರಿ ಚೌತಿ ಫುಲ್ ಬರ್ಸಾಯಿ ಅಂಚಾದ ಪೂರ ಕ್ಲೀನ್ ಮಲ್ತದ ಆಂಡ್ ಎಂಕದ ಯಾಕಂದ್ರೆ ತುಯ್ಯಾರತ್ತ ಪೂರ ಇತ್ತಂದ ಪೂರ ಕ್ಲೀನ್ ಮಲ್ತದ ನನ್ನ ಇತ್ತ ಪೂಜೆ ಸ್ಟಾರ್ಟ್ ಮಾಡ್ಕೊಂಡು ಮೂತಲು ಒಳ ಮೂಲ ಎಂದಾಗ ಪಿಜಿ ಚರಂಡೆ ಒಂದು ಚರಂಡೆ ಅವು ಚೂರು ನೀರು ಬರ್ತಂದು ಬಿಡ್ತೀಯ ಬತ್ತು ಬಚ್ಚು ಆ ಬುಜಿ ನೀರಾಗ ಆ ಬುಜಿ ಚರಂಡೆ ಹೊಡಿಬೋದು ಬಲ್ತಾನೆ ಹಾಂ ಆ ಬುಜಿ ಮಾರಾಯ ಈ ನೀವಾ ನಮ್ಮಿಂದ ಮಾರಾಯ ಓದ ರೋಡಾಡಿ ಚರಂಡೆ ಅಡ್ಗೆ ಪೋಣ ಚರಂಡೆನ ಅಯ್ಯಯ್ಯೋ ಮೆಲ್ಲಮೆ ಒಂದು ವಾರ ಮುಂದೆ ಮಾರೆ
ಅಯ್ಯ ಅವನ್ ಕೆರ್ಪನ ಮಾರಾಯ ಓದ್ ಸ್ವಾಮಿ ಕೆರ್ಪನ ಇವ್ನು. ಹಾಂ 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 ಆಪುಜಿ ಹಂಗೆ ಹಾಂ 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 ಅಲ್ಲ ಹಾಂ ಇಪ್ಪಡಿಯಾವು ಬದುಕಡೆ ಮಾರಾಯಾವು ಸ್ವಾಮಿ ಐಕ್ಲೆಲ್ಲ ನಂಗೆ ಬದುಕಡೆ ಬಿಡು ಪೂಜೆ ಮಾರಾಯಿ ಹಾಂ ಒಬ್ಬಳು ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಹಾಂ ಡೀಲ್ ದಕ್ಕು ನಾವೇನು ದಿವ್ಯರಾಜ್ಯವು ಹಾಂ ಹಲೋ ಗೈಸ್ ನಮ್ಮ ಆಣ್ಗೆ ಚೌತಿ ಬರ್ಬಾದ ಪೂರ ಆಂಡ್ ಎಂಗಲ್ ಪೂರ ಇತ್ತೆ ಇಲ್ಲಾಗ ಪೋನುಂಡು ಮೂಲ್ ತುಲ ಮೇ ಏ ಬೊಗ್ರ ಎಂಕಲ್ ಇಲ್ಲ ಪೋನಲ್ಲ ಇಂಥ ಪೂರ ಆಂಡ್ ಪೂಜೆ ಪೂರ ನಾನು ಇಂಥ ಒಣಸ್ಲಾಂಡ್ ಮೂಲೆ ಒಣಸ್ ಮಲ್ತದ ಇತ್ತೆ ಕೂಡ ಇಲ್ಲ ಕಡ್ಪಡಿ ಪೋಪಿನಿ ಮೂಲ್ತುಲೆ ಎಂಕಲ್ ತೋಟ ಫುಲ್ಲು ಪಜೀರು ಪೂರ ಆದುಂಡೈತೆ ಮೂಲೊಂದು ಬಬ್ಬುನ ಒಂದುಂಡು ಕಂಬೆಳ್ಳಕಲ್ಲ ಉಂಡು ಅಂತ ಮತ್ತೆ ಸ್ವಾಮಿ ಜೋಜಿ ಉಂಡು ಅವಳು ಓಕೆ ಬಾಯ್ ಬಾಯ್ ಬನ್ನಿ ಬಾಯ್